ನಮ್ಮಲ್ಲ ಬಾರಿ ಸ್ಟೈಲ್ ಆಗ್ತೀರಿ ಅಡ್ಡಾಡು ಮಾಲೆ ಕಲ್ಲು ದಡೆ ಬಂದಿಲ್ಲ ಕೋಪ ರುಬಿ ಕೋಪ ಆಗ್ತದೆ ಕೋಪಣ್ಣ ರುಬಿಗ ಮಂಜಲ್ದಿರ ತಡ್ಡಿ ನೆತ್ತ ವಿಶೇಷತೆ ದಾದ ಬಂದ ಅಮ್ಮಡಿಗೆ ಹಾಯ್ ಮಾತೇರಕ್ಲ ಸುರುತ ಸೊಲ್ಮೇಲ್ ಪನ್ನೊಂದು ಇನ್ನಿತ ವಿಡಿಯೋದ ವಿಷಯದಾದ ಬಂಡ ಇಂಕ್ಲಿನಿ ತರವಾಡಿಗೆ ಪೋಂದುಲ್ಲ ನಾಗರ ಪಂಚಮಿಗೆ ಅಂಚೆ ಅಲ್ಲಿ ನಮ್ಮಲ್ಲ ಪಿತಾಡ್ನ ನಮ್ಮಲ್ಲ ಬಾರಿ ಸ್ಟೈಲ್ ಆಗ್ತೀರಿ ಅಡ್ಡಾಡು ಮಾಲೆ ಅಂಚ ಅಂಚೆ ಇಂಕ್ಲಿತ ಪಿದಾಡ್ನಿತ್ತೆ ಗಂಟೆ ಅಂಡು ಪತ್ತಂಡೆ ಕರೀನಿ ಗಾಯ್ಸ್ ಎಂಕ್ಲು ಏರ್ ಮೈಪೆರ ಪೋಂದುಲ್ಲ ಅಡಿ ಕಲ್ಲುದಡಿ ಪೋಂದುಲ್ಲ ನೆತ್ತೆ ಕಂಡಡೆ ನಡ್ತೊಂದು ಓಡು ಮುಲ್ಪ ಮಾತ್ರ ಜಾಗೆ ಮಾತ್ರ ಭಾರಿ ಶೋಕು ಪಚ್ಚೆ ಪಚ್ಚೆ ಕಂಡ ಮಾತ್ರ ಭಾರಿ ಶೋಕು ನೆಟಿ ಇಂಜಿ ಅಲ್ಲಿ ನಿಂತ್ಯಾರ ಸ್ವಾತಂತ್ರ್ಯ ಗಾಯ್ಸ್ ಎನ್ನ ಗಾಡಿ ಒಲ್ಪ ಉಂಡು ಮನಸ್ಸು ಪೂರ ಅದು ಬಿದ್ದಾಡ್ನಿತ್ತೆ ಗಾಯ್ಸ್ ಎಂಕ್ಲು ಫೈನಲ್ ಇಲ್ಲಡೆ ಎತ್ತಿಯ ಅವಳೆ ರೋಡು ಸರಿ ಇಜ್ಜಿ ಅಂಚ ಬಣ್ಣಗೆ ಎಂಕ್ಲು ಸುಮಾರು ಲೇಟ್ ಆಂಡು ಗಾಡಿಡು ಮೆಲಾನ್ಯ ಗುಂಡಿಡು ಪೂರ ಬಣ್ಣಗ ಮಸ್ತ್ ಲೇಟ್ ಆಂಡು ಗಾಯ್ಸ್ ಅಂಚ ಎತ್ತಿನ ಹತ್ರ ಎಂಕ್ಲು ಗಂಟೆ ನಾಲಾಂಡು ಮನಸ್ಸು ಪೂರ ಅದು ಬತ್ತನೆ ಎಂಕ್ಲು ಅಂಚ ಇಟ್ಲ ಚಿಂಟುಂದೆ ಕಾತೊಂದಿತ್ತಿ ಚಿಂಟು ರೂಬಿ ಕಾತೊಂದಿತ್ತೇನೆ ಬಣ್ಣಾಗ ರೂಬಿ ಕರೆಂಟ್ ಇದ್ಯಾ ಉಂಟು ಕರೆಂಟ್ ಉಂಟು ರೂಬಿ ಇಂದ ಹಾ ಊಪುಂಡಿಜ್ಜಿ ಬೀಲವ್ರಕೊಂಡು ಚಿಂಟು ಚಿಟ್ಟು ಕಾತಾನೆ ಕಾತಾನೆ ಕಾತ ಕಾತಾನ ಮೀನಿಗೆ ಕಾತಾನೆ ಕಾತಾನೆ ಮೀನಿಗೆ ಈಗಲ ರೂಬಿ ಒಂಜಿ ಕಾತದು ಈಗ ಒಡಿದೋದಿತ್ತಂಡು ರೂಬಿ ಉಲ್ತಾನೆ ರೂಬಿ ಬುಲ್ತಾ
ರೂಬಿ ಓ ಕೋಪ ರೂಬಿ ಕೋಪ ಆಗ್ತದೆ ಕೋಪನ ರೂಬಿಗ ಸೀದಾ ಬೋದು ನಾಗತಂಬಿಲ್ಲದ ಪ್ರಸಾದ ಪ್ರತೀಕ್ಷೆ ತಾರಾಯಿ ಪರಂದು ಪೂರಿ ಪೂ ಬೆಲ್ಲ ರೂಬಿನ ಗ್ರೌಂಡ್ ಹೊಂದತ್ತೇನು ವಾಕಿಂಗ್ ಬಯ್ಯದ ವಾಕಿಂಗ್ ಆವಡತ್ತಿಂದು 4-5 ಗಂಟೆದ ವಾಕಿಂಗ್ ಐಕಿತ ಕೋಪ ಆಗ್ತದೆ ಇಂಗ್ಲು ಬುಡ್ದು ಪೋಯ ಇಂಗ್ಲು ಪೊಕ್ಕಡೆ ವಿಟ್ಲಾಗೋದಾರ ಪಂದಂಡದು ಸೀದಾ ಬೋದು ಬರ್ತೇನೆ ಇಂಚ ಕಾಂಡೆ ಪೋಯಿನಕ್ಲು ಬಯ್ಯ ಮುಟ ಬತ್ತುಜ್ಜಿರುಂದಂಡದು ರೂಬಿಗೆ ಮಂಡೆ ಹೆಚ್ಚಾತನೆ ಇಂಚ ಭಾರಿ ನೆಟ್ಟುಂಡವು ಪಾತೆರ್ನೇನೆ ಇಂಜಿ ದಾಸಿನಿ ಮುಗಾಲ್ ದೊಂಬಿ ಜಾಸ್ತಿ ವರ್ಷ ಇಜ್ಜಾಂಡಿನಿ ಅಂಚ ಒಂಜಿ ಬೇಗ ಸರೀಟೆ ಪೋದರಿಯರಂಡಿ ಇಜ್ಜಾಂಡ ಭಾರಿ ಬಂಗೆತ್ತನೆ ಪೋದು ಬರಿಯರು ಅಮ್ಮಲ ಯಾಲ್ನ ಆ್ಯಕ್ಟಿವಾಡ್ 1 ಗಂಟೆದ ಸಾಧ್ಯತೆ ಪೋದತ್ತರೆ ಬಾಯರು ಡಿಂಕ್ಲ ತರವಾಡು ತೆಲ್ಲು ಸುವರ್ಣ ಕುಟುಂಬಸ್ಥರ ದೊಡ್ಡ ಮನೆ ಸುಣ್ಣಾಡ ಏರು ಮತ್ತು ಇನ್ನು ನಾಗರ ಪಂಚಮಿಗೆ ಓಡೆ ಮತ್ತು ದೇವಸ್ಥಾನ ಬೋತಾರ ಹತ್ತು ತರವಾಡಿಗೆ ಬೋತಾರ ಬಂದು ಕಮೆಂಟ್ ಮಾಡ್ಲಿಕ್ಕೆ ಇರ್ತೀವಿ ಓಡೆ ಎಲ್ಲ ಪೋದು ಬತ್ತದ ಅನ್ನಂಗೆ ಒಂಜಿ ಬಚ್ಚಿದು ಗೋಪುಂಡು ಇಂಕ್ಲು ಒಂಜಿ ಕಾಣಿದ ಬಂಜೆ ಮುಟ ಒಂಜಿ ಬಂಗದ ಬೇಲೆ ಮಂತನೆಲ್ಲ ಆತ ಬಚ್ಚುಜಿ ಅಂಡ ಇಂಚ ಖಾಲಿ ಕುಲೋಂದು ಬೇಲೆ ಅತಂಡ ಇಂಚ ಒಂಜಿ ಗಾಡಿಡು ಪೂರ ಪೋದು ಬತ್ತದ ಅನ್ನಂಗೆ ಮಸ್ತ್ ಬಚ್ಚು ಅದನ್ನು ಒಂಜಿ ಮಲ್ಲ ಬೇಲೆ ಅಂತ ಲೆಕ್ಕ ಆಂಡೆ ರೂಬಿನ ವಾಕಿಂಗ್ ಆಂಡಿಗೆ ಒಂಜಿ ಚೂರು ತೀರ್ತು ಬೋದು ಬರ್ತನೆ ಸೀದಾ ಅನ್ನ ಸೀದಾ ಇಲ್ಲಡೆ ಒಯ್ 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 ಗಾಯ್ಸ್ ಎನ್ನ ಅಮ್ಮನ ಬತ್ತದು ಸೀರೆ ಮತ್ತು ಚೇಂಜ್ ಅಂತದ್ದು ಆರು ಚಾಯದಿದ್ದೀರ ಬಿದ್ದಾರ್ತೀರಿ ಫುಲ್ಲೆ ನನ್ನೆಲ್ಲ ಡ್ರೆಸ್ ನಾನೈತೆ ಎತ್ತು ಜನ ಐತೆ 4 ಬುಡ್ಪುಣಿಟ್ಟಿರ್ಲೇದಮ್ಮ ಪಿಲ್ಲೆ ಆಯ್ತಂತಂದ್ರಲ್ಲ ಹಾಂ ಕೋಪಡುಲ್ಲೆ ಅಲ್ಲ ಚಿಟ ಈ ಅಂಚಲ್ಲ ಇಲ್ಲ ಕೋಪಡುಲ್ಲ ಅಣ್ಣ ಓ ಚಿಂಟೆ ಇದೆಲ್ಲ ಕೋಪಡಿಲ್ಲಿ ಕಾಯಿಸಿ ಲೈಟ್ ಅದು ಬರ್ಸ ಬರೋನುಂಡು ತೀರ ಬರ್ಸ ಶುರುವಾಂಡು ಒಂಚೂರು ಬರಿಯರೆ ಈ ಸರ್ತಿದ ಮರಿಯಲ್ಲ ಅಂದು ಆಪುಣ್ಣಿಜ್ಜಿ ವರ ಬರ್ಸ ಬತ್ತಂಡು ಸುಮಾರು ಹಿಡಿದುಕ ಪೋಯಿರ ಉಂಟುಂಡು ತೀರ ಇತ್ತೆ ತೀರ ಒಂಚೂರು ಪಣಿಯೊಂದುಂಡು ದಾಯ್ತು ಅಂದಿದ್ವಿ ಬರ್ಸದ ವಸ್ತು ಮಂಜಲ್ ದೀರಕ್ಕೆ ಪೂರ ರೆಡಿ ಆಯ್ತು ನಿಂದೆ ತಾರಾಯಿ ಮಂಜಲ್ ದೀರತ್ತೆ ಇರೆ ಬುಕ ಬೆಲ್ಲ ಪೂರ ರೆಡಿ ಆಯ್ತು ನನೈತೆ ಮಂಜಲ್ ದೀರತ್ತೆ ಅಡ್ಡೆ ಮನ್ಪೇರುಂಡು ನಾಗರ ಪಂಚಮಿದ ಸ್ಪೆಷಲ್ ಅಡ್ಡೆ ಮಂಜಲ್ ದೀರತ್ತೆ ಅಡ್ಡೆ ಅಂಚತ್ತೆ ಐನು ಮನ್ಪೇರ ಸುಮಾರು ಬೇಲೆ ಉಂಡಿಗೆ ಸುಮಾರು ಬೇಲೆ ಉಂಟದಿ ನಾನು ನೆಕ್ಸ್ಟ್ ಆಯ್ತು ಅನ್ಪುನೀರಿ ಬೆಲ್ಲ ದೂರಿಪ್ಪುಣೆ ಕೈರೆಟ್ಟು ಅದು ಹತ್ತದಿನ್ನೆ ಈಗ ಮಂಜಲ್ ಕೈರಿಟ್ಟು ಅಡ್ಡಿಗೆ ಬೆಲ್ಲ ಅದೇ ಗಂಡು ಅಮ್ಮ ಸಾಧಾರಣ ಒಂಜಿ 15 ಅಡ್ಡಿ ಅನ್ಪೇರಿ ತರ್ದೀರು ಇಂಕ್ಲ ಕಾಲೇಜಿಗ್ಲಂತೆ ಕೊನೆಯರುಂಡೆ ಅಂಚ
ರೂಬಿಗೆ ಮಂಜಲ್ದಿರ ತಡ್ಡೆ ಅಂಡ ಭಾರಿ ಇಷ್ಟ ಇದೆ. ಡ್ಯಾನ್ಸ್ ಅಂತ ರೂಬಿ ರೂಬಿ ಗಾಯ್ಸ್ ನಮ್ಮ ಸುರು ತಡ್ಡೆ ಮಂತೊಂದುಲ್ಲೇರು ಮಂಜಲ್ದಿರ ತಡ್ಡೆ. ಇದು ನಾಗರ ಪಂಚಮಿದ ಸ್ಪೆಷಲ್ ತಿಂಡಿ ಪಂಡ ಮಂಜಲ್ದಿರ ತಡ್ಡೆ. ನೆತ್ತ ವಿಶೇಷತೆ ದಾದ ಪಂದ ಅಮ್ಮಡಿಗೆ ಏನ್ಗ ಪಲ್ಯ ಅಮ್ಮ ಒಂದು ದಾಯ ಮಂಜಲ್ದಿರ ತಡ್ಡೆ ಮನ್ಪುಣೆ ಉಗ ನೆತ್ತ ಅಂದುದಾಯ್ತಾ ಸಲ ಮಂತು ಕ್ರಮ ದಾಯಿ ಮನ್ಪುಣೆ ದಾಯಿ ತಿನ್ನೋಡು ಸಲ ಮಂತು ತಿನ್ಪುಣೆ ದಿನೋಡು ಮಂಜಲ್ದಿರ ತಡ್ಡಿ ನೆನಕದಾಲ ಕತೆ ಉಂಟ ಸತ್ಯದಲ್ಲಿ ಕತೆ ಮುಂಡ ಗೊತ್ತುಜ್ಜಿ ಅಮ್ಮನ ಲೆಕ್ಕಡು ವರ್ಷ ಅಲ್ಲ ಒಂಜಿ ಮಂತು ತಿನ್ಪುಣ. ನಾಗರಂಚಮಿಗೆ ಒಂಜಿ ಅಡ್ಡೆ ನಾಗಗ ಪೇರು ಮೈತು ಬತ್ತದ ಅಡ್ಡೆ ತಿನ್ಪುಣ ಒಂಜಿ ಕ್ರಮ. ಕಾಡು ಮಂತಿ ಹಿಡ್ದು ಕೆಲವರು ಹೋದು ಪೇರು ಮೈತು ಬತ್ತದ ತಿನ್ಪೇರು ಮುಖಕ್ಕೆಲ್ಲವರು ದುಂಬುನಾನಿ ಮಂತದ್ದು ಕತ್ತಲೆ ಮಂತದ್ದು ಅನ್ನದನಿ ಕಾಂಡೆ ತಿನ್ಪೇರು. ಇಂಕ್ಲಿನಿ ನಾಗರ ಪಂಚಮಿಂದ ಕತ್ತಲೆಗೆ ನಿ ಮಂತೊಂದಿಲ್ಲ ಎಲ್ಲ ಕಾಂಡೆ ತಿನ್ಪುಣೆ. ಯಾಲ್ಲ ಒಂಚೂರು ಅಮ್ಮಗೆ ಹೆಲ್ಪ್ ಮನ್ಪುಗ ಅಂತ ಪಿದ್ದಾಟ್ನೆ ಅಂಚ ಅಮ್ಮಂಡೇರು ಇದೆಲ್ಲ ಥರ ಇದೊಂದು ಮಿಶ್ರಣ ಪಾಡುನಂಡದು ಚೈನಿತೆಯನ್ನು ಆರು ಇನ್ನು ಅಂತ ಲೆಕ್ಕನಿ ಯಾನು ಪಾಡೊಂದು ಓಡಾತಿ. ಯಾರು Ada. ಒಟ್ಟಿಗೆ ಪದ್ರ ಆಡಾಂಡು ನಾನು ಜಾಸ್ತಿ ಮಂತಲ್ಲ ತಿನಿಯರ ಪೂಜೆ ಚೀಪೇದ ಓಕೆನ ಒಂಚೂರು ಕಾಲೇಜಿಗೆ ಕೊಣಪ್ಪ ಎಂಚ ಒಂಚೂರು ಜಾಸ್ತಿ ಮಂತನೆ. ಗೈಸ್ ಫೈನಲಿ 15 ತಡ್ಡಿ ರೆಡಿ ಆತಂಡು ನಾನಂದು 15 ತಡ್ಡಿ ರೆಡಿ ಆತಂಡು ನಾನಂದ್ರೆ ಬೆಯ್ಯರ ತೀರ್ದು ನೆಕ್ಸ್ಟ್ ತಿನ್ಪುಣೆ.